ಟೆಂಪಲ್ಗೆ ರೀಚ್ ಆತ. ಎಂಚುಂಡು ಎಕ್ಸ್ಪೀರಿಯನ್ಸ್ ರೈಡ್ದ? ರೈಡ್ ಎಕ್ಸ್ಪೀರಿಯನ್ಸ್ ಇದ್ದೇನೆ. ಬಲೆ ಒಂದು ದೇವಸ್ಥಾನದ ವಿ ಒಂಜಿ ಸಿನಿಮ್ಯಾಟಿಕ್ ಶಾಟ್ ಇಡ್ತು ತೂಕ. ಯೂಟ್ಯೂಬ್ ಚಾನಲ್ ಇನ್ನು ಮೊದಲು ಪಿದೈಡಂಜಿ ಇಂದ ಒಂದುಂಟಲ್ಲ ವೀರಭದ್ರನ ತುಯ್ಯರ ಇಜ್ಜಿ ಅಡೆಬೋತು ಅಡೆಬೋದು ಬೊಕ್ಕ ಉಲಾಯ್ ಪಿದೈ ಒಂಜಿ ವೀರಭದ್ರನ ಗುಡಿ ಅದು ಟೆಂಪಲ್ ವರ್ಕ್ ಆವೊಂದುಂಡು ಅದೇ ಟೆಂಪಲ್ ವರ್ಕ್ ಆವೊಂದುಂಡು ಏಪ ಜೀರ್ಣೋದ್ಧಾರ ಜೀರ್ಣೋದ್ಧಾರ ದುಂಬಾಗ ಬಂತೇರು ನಾನು ಏಪ ಅಂದ್ ಗೊತ್ತಜ್ಜಿ ಪಂಡ ಮಸ್ತ್ ಬೇಲೆ ಉಂಡು ಮೇಲೆ ಒಣಸದ ಛತ್ರ ಒಂದು ಛತ್ರ ನಿತೇಶ್ ಕೇನ್ಗ ಎಂಚುಂಡು ಟೆಂಪಲ್ದ ವೈಬ್ಸ್ ಉಂಡು ಎಂಚುಂಡು ಟೆಂಪಲ್ದ ವೈಬ್ಸ್ ನೆರ್ದುಂಬ ಇದೆ ಆಯ್ತಾ ಆತು ಗೊತ್ತವನಿಚ್ಚಿ ಹೌದಾ ಫುಲ್ ಚೇಂಜಸ್ ಆತನು ಫುಲ್ ಪಂಡ ಟೆಂಪಲ್ ಒಂದು ಚೇಂಜಸ್ ಆಯ್ತು ಇಂಚ ಬೈದೆ ನೆಕ್ ಇಂಚ ಬೇಲೆ ಆಪ್ನಲ್ಲ ಬೈದೆ ಫಾರ್ ಬೆಟರ್ ವೇವ್ ಒಂಚೂರು ಅಂಚಿ ಬೊಂಕ ದೊಂಬು ಊರು ಅಂಚ ಆ ಬ್ರಿಡ್ಜಿಗೆ ಪೋಯಾರ ಆಪಣ ತೂಕ ಅವನೊಂಜಿ ಬ್ರಿಡ್ಜ್ ಉಂಡು ತೋಜು ಹೆಜ್ಜೆ ಗೊತ್ತಿದ್ದು ಮಕ್ಳಿಗೆ ಆಡ ಪೋಕಲ್ಪ ಆ ಬ್ರಿಡ್ಜ್ ಇಂದು ಬಂಡತೆ ಅಡೆಗೆ ಎತ್ತ ಪೋನಲ್ಲ ಪೋಯ್ ತೂಕ ವ್ಯೂಸ್ ಎಡ್ಡೆ ತಿಕ್ಕೊಂಡು ಏರು ಲೆತ್ತೊಂದು ಪೋನಲ್ಲ ಪನ್ನಾಗ ತಪ್ಪ ಅಂತೇಳಿ ಹಾಯ್ ಹಾಯ್ ನೆಂಚಿಂದೆ ಸೈಡಿಡೆ ಪೋಡು ಏನಲ್ಪ ಮಾರ್ಗತ್ತು ಪೋವೆ ಸೈಡಿಡೆ ಪೋದ ಫ್ರಿಡ್ಜ್ ದಿಕ್ಕು ಓಕೆ ಆಯ್ತು ಅಂಚಿ ಬಚ್ಚಿ ಅವು ಪುರ ಇವಾಗಲೇನ ಪುರ ಜಾಗ ದಿಕ್ಕಿಲ್ಲ ಪ್ರೈವೇಟ್ ಲ್ಯಾಂಡ್ ಬರ್ಸ ಅವತ್ತು ಫುಲ್ ಕೆಸರಾತು ಒಂದೊಂಜಿ ವ್ಲಾಗ್ ಮನ್ಪರೆ ಬೆಸ್ಟ್ ಪ್ಲೇಸ್ ಸೈಲೆಂಟ್ ಏರ್ಲ ಹೆಚ್ಚಿ ಫುಲ್ ಖಾಲಿ ಪೋಯ್ ಆ ಬ್ರಿಡ್ಜ್ ಅಲ್ಪ ಪೋಯ್ ಆ ವ್ಯೂ ಒಂಜಿ ಬೋರ್ಡ್ ಇಟ್ಲಾ ಪ್ಲೇಸ್ ಹಿಡ್ಕೊಳ್ಳೋಂದಿತ್ತ ಅಲ್ಪ ಕುಲೊಂದು ಪ್ಲ್ಯಾನ್ ಮಾಡೋಂದಿತ್ತ ಈ ಬ್ರಿಡ್ಜಿಗೆ ಬರೋಡು ಒಂದು ಮಾರು ಶೋಕದ ವ್ಯೂ ಮಾಡ್ತಾರೆ ಮುಲ್ಪ ಹಿಂಗೆಲ್ಲ ಫೋನ್ದ ಬ್ಲಾಗಿಂಗ್ದ ಕ್ಲಾರಿಟಿ ಚೂರು ಡಿಫ್ರೆಂಟ್ ಉಪ್ಪು ಲೋ ಕ್ವಾಲಿಟಿಡ್ ತೋಜು ನಿಕ್ಲೆಗೆ ಅವು ದಾಲೇಜ್ ಎಂಗ್ಲ ಮೊಬೈಲ್ ಡೇ ವೀಡಿಯೋಸ್ ಮಂತೊಂದುಲ್ಲ ನಾನು ತುಂಬಕ್ಕೆ ನೆಕ್ಸ್ಟ್ ಅಪ್ಗ್ರೇಡ್ ಆನಾಗ ತೂಕ ಎಡ್ಡೆ ಕ್ವಾಲಿಟಿ ಯೂಸ್ ಮಾಡ್ಪ ಎಕ್ವಿಪ್ಮೆಂಟ್ಸ್ ಯೂಸ್ ಮಾಡ್ಪುವ ಸ್ವಲ್ಪ ಒಂಜಿ ವ್ಯೂ ತಿಳಿ ಭಾಷೆ ಹೋಗ್ಕೊಂಡು One hour later. ಅಲ್ಪಾಡ್ದು ಪಿತಾಡಿಯಾ ದಾದನ ಪಣಂದು ನೆಕ್ಸ್ಟ್ ವ್ಲಾಗ್ ಬರ್ತದೆ ನೆಕ್ಸ್ಟ್ ವ್ಲಾಗ್ ಫುಲ್ ಫನ್ ಉಂಡು ಭಯಂಕರ ಒಂಜಿ ಅಡ್ವೆಂಚರ್ ಎಂದು ಫನಲ್ಲಿ ಆಯ್ತು ವ್ಲಾಗ್ದ ಬಗ್ಗೆ ಇತ್ತೆ ಕಂಡ್ರೆ ಬುಡ್ಚ ಒಂದು ಸರ್ಪ್ರೈಸ್ ಇರ್ದೀಕ ಭಾರಿ ಒಂಜಿ ಲಾಯಕದ ಲೊಕೇಶನ್ ಮುಲ್ಪ ನಿಯರ್ ಬೈ ಕಾಯ್ತಲ್ಲ ಎಂಕಲ ಊರುಗು ಮ್ಯಾಂಗ್ಳೂರು ಒಂದು ಕೇರಳಡುಲ್ಲ ಆ ಪ್ಲೇಸ್ದ ವಿವರ ಇತ್ತೆ ಪಂಪು ಜಾನ್ ಅಡೆ ಪೋದೆ ಅನ್ ಪಂಪೆ ನೆಕ್ಸ್ಟ್ ದ ವ್ಲಾಗ್ ಇಡ ಮೆನಿಗೆ ತೂಪಾರು ಫಸ್ಟ್ ವ್ಲಾಗ್ ಅವೇ ಆತು ಆಂಡ ಮಿಸ್ ಆಂಡ್ ದಾಯ ಪಂಡ ಮೋಟೋ ವ್ಲಾಗಿಂಗ್ ಪಂಡಿ ಬಕ್ಕ ಫಸ್ಟ್ ಹೆಂಗೆ ಬೈಕ್ ರೈಡ್ ಮಾಡ್ತೊಂದು ಟೆಂಪಲ್ಗೆ ಒಂಜಿ ಫಸ್ಟ್ ಬೋರ್ಡು ಅವಳ ಗಣಪತಿನ ತೂವೋಡು ಫಸ್ಟ್ ಅವ್ರನ್ನೊಂಜಿ ಆಶೀರ್ವಾದ ಬೋರ್ಡು ಅದಕ್ಕೋಸ್ಕರ ಆ ವ್ಲಾಗ್ ನಂಗೆ ಸ್ಕಿಪ್ ಮಂತದ್ದು ಇಂದುವೇ ಫಸ್ಟ್ ಮೋಟೋ ವ್ಲಾಗ್ ಎಂಕಲ್ಲ ಪೂರಾ
ಮ್ಯಾನೇಜರ್ನ ಪ್ಲ್ಯಾನ್ ಹಾಂ ನನಂಜಿ ಇದಾದ ಮಂಡ ನೆಕ್ಸ್ಟ್ ಮುಪ್ಪದು ಟೆಂಪಲ್ ಆದ ಎಂಕಲ್ ಬೀಚ್ ಪೋವಂದಿಲ್ಲ ಬೀಚಿಗೆ ಹೋದು ವ್ಲಾಗ್ ಮಲ್ಪೆ ಪಂಡಿನ ಮೂಲದಾದ ಮತ್ತೊಂದು ಕೇನವರ बिरयानी लेके आ उसके साथ प्याज के और ज्यादा लेके आना क्या right. ನಮ್ಮ ಲೈಟ್ ಹೌಸ್ ಬೀಚಲ್ಲ ದೇಶ ಉಂಟು ಲೈಟ್ ಹೌಸ್ ಒಂದು ಮೊಂಡ ಲೈಟ್ ಹೌಸ್ ಅವು ವಿಂಡ್ ಬ್ಲಾಸ್ಟಿಗೆ ವಾಯ್ಸ್ ಕೇಂದ್ರ ಇಂಚ ಗೊತ್ತುಜಿ ತೂಕ ಇಂಚ ಬರ್ಕೊಂಡು ಬೀಚದ ಅಲ್ಲೇ ಇಂಚ ಉಂಟು ಬಾರಿ ಮಲ ಮಲ್ಲ ಅಲ್ಲೇ ಮತ್ತೆ ಬರ್ಕೊಂಡು ವಾಯ್ಸ್ ಕೇಂದ್ರ ಆಯ್ತು ಗೊತ್ತಿದೆ ಕಲರ್ಫುಲ್ಲ ಬೀಚಿದ ಅಲ್ಲಿಟ್ಟು ವಾಯ್ಸ್ ಕೇಳಲ್ಲ ಅಂತ ಉಂಟು ಈ ತೆರೆಗೆಲ್ಲ ಅಲ್ಪ ಮೀ ಒಂದು ಇಟ್ಟೆ ಎಷ್ಟು ನೀರು ಅವು ಏನಾದ್ರು ಎತ್ತರ ಅಲೆ ಬರೋದು ನೀರೇ ಮುಂಚೆಲ್ಲ ಕಟ್ಟೋದಿಲ್ಲ ತೆರೆ ಆಡ ನಾನು ಮುಂಚೆ ನಡಮುಟ್ಟ ಬರ್ಬೋದು ತೆರೆ ಅಲ್ಪ ಬರ್ಬೋದು ಬೀಚಡೆ ಹೋಗುದಾನೆ ಬೀಚಡೆ ಬಿಡಾಡಿಯಾ ಅಯ್ಯೋ ಇಂಥ ಬ್ಲಾಗ್ ಇಡೀಗೆ ಎಂಡ್ ಆಗೋದು ನಾನು ತುಂಬ ಗೊತ್ತಿನ ಬ್ಲಾಗ್ ಎದ್ದು ನಾ ಇಂಟ್ರೆಸ್ಟಿಂಗ್ ಆಗುತ್ತೆ ಏಪಲ ಗಾಡಿ ಬಿಡೋದು ಹೆಲ್ಮೆಟ್ ಪಾಡ್ದೆ ಗಾಡಿ ಬಿಡೋದು ಹೆಲ್ಮೆಟ್ ಪಾಡಿಂದ ಗಾಡಿ ಇದೆ ಬರ್ಬೋದು ಎಸ್ ನೆಕ್ಸ್ಟ್ ಬ್ಲಾಗ್ ಇರ್ತೀಗ ಅಂಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್ ಬ್ಲಾಗ್ ಎಂಡ್ ಮಾಡ್ಕೋಬೋದು ಬೈ ಟೇಕ್ ಕೇರ್